This is Rupesh Shetty and team. Once again back in the form. ಈಗ ಕುಡ್ಲದ ಪ್ರೀಮಿಯರ್ ಶೋ ಮಲ್ಪಂಚನ ಸಮಯ. ಸೊ ನೀವು ಮಾಲ ತೂದು ಯಾರು ಎಂಜಾಯ್ ಮಾಡ್ತಾರೆ ತೂದು ಎಂಜಾಯ್ ಮಾಡ್ಲಿಕ್ಕೆ ಅಂದ್ರೆ मस्त सूपर आते हैं मस्त हीरो नाल सूपर आते माते एक्सीलेंट एक्सीलेंट वेरी गुड नाइस कॉमेडी एक्सीलेंट कॉमेडी एट्टे कॉमेडी आते हैं सूपर आते पूरा थियर उंडे ಎಲ್ಲ really we love the story super 100 days paka ಈ ಜೀವನ ನಾಳೆ ದಿನ ಚಂದ ಐತಿ ಎಡ್ಡೆ ಮೂವಿ ಎಂಜಾಯ್ ಮಾಡ್ತೆ ನನ್ನ ಫೇವ್ರೇಟ್ ಆಕ್ಟರ್ ದಾದಾ ಪನ್ನಡ ಪಂಡ ಸಮಾಜಕ್ಕೆ ಒಂದು ಆಸ್ತಿ ಪನ್ಪುನ ಬದಲು ಸಮಾಜಕ್ಕೆ ನಮ್ಮ ಆಸ್ತಿ ಅದು ಬರಡು ಪನ್ಪುನ ಉಂಟಾರೆ ಭಾರಿ ಇಷ್ಟ ವೆರಿ ನೈಸ್ ಸೂಪರ್ ಡ್ಯೂಪರ್ ಹಿಟ್ ಅದನ್ನ ಚೇಂಜ್ ಸಿಸ್ಟಮ್ ಶೋಕ್ ಇತ್ತು ಅಂತ ಮಸ್ತ್ ಶೋಕ್ ಇತ್ತು ಫುಲ್ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಮಾತು ಟೀಮ್ ದಕ್ಲೆಗ್ಲು ಆಲ್ ದ ಬೆಸ್ಟ್ ಹೆಂಗೆ ಮಸ್ತ್ ಇಷ್ಟ ಆಯ್ನಿ ಅರವಿಂದ್ ಬೋಳಾರ್ ಅವ್ರೊಂದೊಂದು ಕಾಮಿಡಿ ಫನ್ಸ್ ಲೈನ್ ಸೂಪರ್ ಹಿಟ್ ತುಂಬ ಚೆನ್ನಾಗಿದೆ ತುಂಬ ಚೆನ್ನಾಗಿದೆ ಯಾಕಂದ್ರೆ ಸ್ಟೋರಿ ಕಾಮಿಡಿ ಆ್ಯಕ್ಟ್ ಸ್ಪೆಷಲ್ ರೂಪೇಶ್ ಶೆಟ್ಟಿ ಮತ್ತು ಆ್ಯಕ್ಟ್ರೆಸ್ ರಚನಾ ಬೆಸ್ಟ್ ಒನ್ ಆಫ್ ದಿ ಜೋಶ್ ಡೆಫಿನೆಟ್ಲಿ 100 ಡೇಸಿಗೆ ಹೋಗ್ತದೆ ಮಸ್ತ್ ಇಟ್ಟು ಸೂಪರ್ ಸೂಪರ್ ಮೂವಿ ವಾಡಿಗಾಡು ಬರ್ಪ ಚಂದ ಇಷ್ಟ ಉಂಟು ಸೂಪರ್ ಮೂವಿ ಸೂಪರ್ ಆಯ್ತು ಮೂವಿ 100 ಆಸಮ್ ಸೂಪರ್ ಆತಂದು ಸರ್ಕಸ್ ಮೂವಿದ ಪ್ರೀಮಿಯರ್ ಶೋ ಇತ್ತೆ ತೂದು ಬತ್ತೆ ನೆಟ್ ಯಾನ್ಲ ಒಂಜಿ ಪಾರ್ಟ್ ಮಲ್ದೆ ಪನ್ನೆರ ಖುಷಿ ಆಪಂದ ಪನ್ನಗ 10 ಪೊರ್ಲು ಮಂದೆರ್ ಫಿಲ್ಮ್ ರೂಪೇಶ್ ಶೆಟ್ಟಿನ ಒಂಜಿ ಏತ್ ಬಂಗ ಬೈದೇರು ಪಂಡದ ಅವು ನೆಟ್ ಗೊತ್ತಾಪಣ ಪಾಪ ಖಾಲಿ ಪಿಕ್ಚರ್ನ ಮನ್ಪುನ ಮಾತ್ರ ಆಯ್ತು ಅವು ರಿಲೀಸ್ದ ಒಂಜಿ ಪ್ರೀಮಿಯರ್ ಶೋ ಈತು ವರ್ಲ್ಡ್ ವೈಡ್ ಮಂತದ್ದು ಒಂಜಿ ಮಾರ್ಕೆಟ್ನ ಒಂಜಿ ಎಕ್ಸ್ಪ್ಯಾಂಡ್ ಮಂತೊಂದುಲ್ಲೇರು ಅವು ಎಂಕ್ಲನ ಖಾಲಿ ಚಿತ್ರಗೆ ಮಾತ್ರ ಆಯ್ತು ಇಡೀ ತುಳು ಚಿತ್ರರಂಗಕ್ಕೆ ಯಾರು ಒಂಜಿ ಬೆನ್ನೊಂದುಲ್ಲೇರು ನಿಕುಲು ಕಾಸು ಕೊರ್ದು ಈ ಚಿತ್ರನ ತುಯಾರಂದ ಖಂಡಿತ ಮೋಸ ಹೆಜ್ಜಿ ಬಂಜಾರ ತೇಲಿಪೋರ್ನಿಕಲು ಅವಂತೂ ಪಕ್ಕ ಶೋಕ್ ಆತನ ಗಿರ್ಗಿಟ್ ದುಪ್ನಾಗಲು ಪೂರ ನೇನು ಎಕ್ಸ್ಪೆಕ್ಟ್ ಮಂತ್ ದೇತ್ಕೋಲಿ ಆದ್ ಶೋಕ್ ಆತನ ಪ್ರತಿಯೊಂದು ಎಡ್ಡೆ ಆತನ ಆ್ಯಕ್ಟಿಂಗ್ ಪತ್ತಿನ ಡೈರೆಕ್ಷನ್ ಕಾಮಿಡಿ ಸೆಂಟಿಮೆಂಟ್ ಪ್ರತಿಯೊಂದು ಎಡ್ಡೆ ಆತನ ಫ್ಯಾಮಿಲಿದೊಟ್ಟಿಗೆ ತೋಡಾಯ್ತಿನ ಮಾತೆಲ್ಲ ಫ್ಯಾಮಿಲಿ ತೋಡಾಯ ಪಿಕ್ಚರ್ ರೂಪೇಶ್ ಶೆಟ್ಟಿ ಆಕ್ಟಿಂಗ್ ಸೂಪರ್ ನಮಸ್ಕಾರ ನವೀನ್ ಪಟೇಲ್ ನಿಕ್ಲೇರ್ ದಾತಿನ ಕುಸಲ್ದರ್ಸೆ V4 ದ ಮಾತಾ ವೀಕ್ಷಕರಿಗೆ ಎನ್ನ ಉಡಲ್ದಿನ ಸೊಲ್ಮೇಲು 17 ವರ್ಷ ಮುಟ್ಟಲ್ಲ ಬತ್ತ ನಿಂಗಲ್ಲ V4 ಸಂಸ್ಥೆಗೆ ಆಯ್ತಾ ನಡು ಟೆಂಗುಲು ಇನಿ ಪ್ರೀಮಿಯರ್ ಶೋಸ್ ಭಾರತ್ ಸಿನಿಮಾಡುಲ್ಲ ಸರ್ಕಸ್ ಮಸ್ತ್ ನಿರೀಕ್ಷದ ಸಿನಿಮಾ ಮಸ್ತ್ ಮಲ್ಲ ಮಟ್ಟ ಟೆಂಗುಲು ಬರತ್ತೆ ಕತಾರ್ ಕುವೇಟ್ಗೆ ಬರ ಬೋದು ಬತ್ತದು ಅಲ್ತ ಪ್ರೀಮಿಯರ್ ಶೋಸ್ ಮತ್ತು ಮಸ್ತ್ ಜನ ಪುಗಾರ್ತೆ ಪಡೆದು ಬತ್ತ ಎಂಕುಲು ಇತ್ತು ಇನಿ ಎಂಗಲ್ಲ ಭಾರತ್ ಮಾಲ್ಡ್ 16 ಶೋಸ್ ಒಂಜಿ 4,000 ಜನ ಹೊರನೆ ತೂಪುನಂಚಿನ ಒಂಜಿ ಮಲ್ಲ ಪ್ರೀಮಿಯರ್ ಶೋ ಆವೊಂದುಂಡು ಯಾಲ ಶೋಸ್ಗೆ ಬತ್ತೆ ಮಸ್ತ್ ಜನ ಎಂಜಾಯ್ ಮಂತೊಂದುಲ್ಲೇರು ಎಲ್ಲಂಜಿ 23 ನಮ್ಮ ಇಡೀ ವರ್ಲ್ಡ್ ವೈಡ್ ರಿಲೀಸ್ ಆವೊಂದುಂಡು ಈ ಸರ್ಕಸ್ ಸಿನಿಮಾ ರೂಪೇಶ್ ಶೆಟ್ಟಿನ ನಿರ್ದೇಶನ ಮಲ್ಪನಂಚಿನ ಕಾರಣ ಆಲ್ ಟೀಮ್ ದಕುಲು ಈ ಸಕ್ಸಸ್ ಕಾರಣ ಆತೀರು ಅಂಚನೆ ಈ ಸಕ್ಸಸ್ ಕಾರಣ ನಿಕುಲ್ ಆವಡು ಬನ್ನಗ ಈ ಸಿನಿಮಾ ನಿಕುಲ್ ತೂದು ಗೆಂದದು ಕೊರಡು ಇಂಕಲಂಜಿನ ಕಲಾವಿದರಿಗೆ ಒಂಜಿ ಪ್ರೋತ್ಸಾಹ ಮಂತಿಲ ಕಲಾಪುಂಡು ಬೊಕೊಂಜಿ ತುಳು ಭಾಷೆನೊಂಜಿ ಊರವ್ರ ಮೇಲೆ ಪರಡಾಯಲ ಕಲಾಪುಂಡು ಅಂಚಿನೊಂಜಿ ಬಾರಿ ಮಲ್ಲ ಮಟ್ಟದ ಸಿನಿಮಾ ರಿಲೀಸ್ ಆತನು ಮಸ್ತ್ ಜನ ತೆಲ್ತದು ಪಾಪ ಆಯ್ತು ಒಂಜಿ ಎಂಜಾಯ್ ಮಂತೊಂದುಲ್ಲೇರಿ ಅಂತೂ ಒಂದುಲ್ಲೆ ನಿಕುಲು ಎಲ್ಲಂಜಿ 23 ರಿಲೀಸ್ ಆಪುಂಡು ಮಾತೇರಲ ಬತ್ತು ಈ ಸಿನಿಮಾನ ತೂದು ಈ ಸಿನಿಮಾನ ಗೆಂದಲೆ ಬಣದು ಯಾನು V4 ಮುಖಾಂತರ ಏನಂದಲ್ಲ ನಮಸ್ಕಾರ ಸೂಪರ್ ಫ್ಯಾಮಿಲಿ ಒಂದು ಮನೋರಂಜನಾ ಕಾರ್ಯಕ್ರಮ ಫ್ಯಾಮಿಲಿ ಬತ್ತು ತೂಪುನ ಫಿಲಿಂ ಒಂದು ಖಂಡಿತ 200 ಡೇಸ್ ರನ್ ಆಗೋನು ಸೂಪರ್ ಇದು ಸಮಯದ ಬಗ್ಗೆ ಎಂಜಿನೊಂಜಿ ಮೂವಿ ಫ್ರಮ್ ದ ಬಿಗಿನಿಂಗ್ ಟು ದ ಎಂಡ್ ತೆಲ್ಪಾದು ನಿಲ್ಪಾದು ಬೊಕ ಎಡ್ಡೆ ಕೋಆರ್ಡಿನೇಷನ್ ಕೊರ್ತೀನಿ ಮೂವಿ ಬೆಸ್ಟ್ ಮೂವಿ ಅಂತ ಸರ್ಕಸ್ ಫುಲ್ ಪ್ಯಾಕ್ ಯು ಶುಡ್ ಮಸ್ಟ್ ವಾಚ್ ಇಟ್ಸ್ ವೆರಿ ಕಾಮಿಡಿ ಎಡ್ಡೆ ಅದನ್ನ ವೆರಿ ಎಂಟರ್ಟೈನಿಂಗ್ ಮೂವಿ ಸರ್ಕಸ್ ಬಾರಿ ಸಕ್ಸಸ್ ಆಯ್ತು ಆಕ್ಚುಲಿ ಸಂಡೆ ನಿಜವಾದ 7 ಗಂಟೆ 8 ಗಂಟೆ ಲಕ್ಕ ಒಂದಕ್ಕೋಸ್ಕರ 9 ಗಂಟೆ ಲಕ್ಕದಿಡ ಬೈದ ಒತ್ತಿನಕ್ಲು ಒಂದು ಸಾರ್ಥಕ ಸೂಪರ್ ಮೂವಿ
ಕಾಮಿಡಿ ಬೇರೆ ಲೈಕ್ ಆಯ್ತು ಜೋಕ್ಲೆ ಬೋಡಾದ ಅಮ್ಮಲ್ಲು ಏತ್ ಬಂಗ ಬರ್ಬೇರು ಪನ್ಪಿನೇನು ಐದು ಒಂದು ಎಡ್ಡೆ ಲೆಸನ್ ಉಂಡು ಜೋಕ್ಲವಿನ ಅರ್ಥ ಮಾಡ್ತಾರೆ ಮಸ್ತ್ ಖುಷಿ ಒಂದು ನಾನು ಅಪ್ಪ ಭಾಷೆ ತುಳು ಯಾನ ಪುಟ್ಟಿನ ಚಿದಂಬಟ್ಲ ಪಾತ್ರನ ತುಳು ಕನ್ನಡ ಬೋದು ವರ್ಕ್ ಮಾಡ್ತಾ ಕನ್ನಡ ಸುಮಾರು ಮೂವಿ ಆಗ್ತದೆ ಯಾಕಂದ್ರೆ ಭಾರಿ ಆಸೆ ಒಂದು ಎಡ್ಡೆ ಟೀಮ್ ತೊಟ್ಟಿಗೂ ತುಳು ಮೂವಿ ಮಲ್ಪಡಪ್ಪ ಅಂದು ಸೊ ರೂಪೇಶ್ ಶೆಟ್ಟನ ಒಂದು ಆಫರ್ ಬರ್ತಾನೆ ಭಾರಿ ಎಡ್ಡ ಆಫರ್ ಬಕ್ಕ ಕಿಂಚಿನ ಮಗನ ಪೂರ ನಾಟಕ ಪೂರ ತೂವಂದೆ ಒಂಜಿ 10 ಕಿಲೋಮೀಟ್ರ್ 5 ಕಿಲೋಮೀಟ್ರ್ ನಡ್ತಂಬೋದು ಮಗ ನಾಟಕ ತೊಗೊಂಡಿತ್ತು ಎಂಕ್ಲ ಅದಾಗ ಸೊ ಮಗುಲ ಇನ್ಸ್ಪಿರೇಷನ್ ಇನ್ನು ಮಗನೊಟ್ಟು ಎಂಕ್ಲ ಆ್ಯಕ್ಟಿಂಗ್ ಮಾಡ್ತಾನಲ್ಲ ಅವಂಗನ ಮಾಮಲ್ಲ ಭಾಗ್ಯ ಮೂವಿಲ ಭಾರಿ ಎಡ್ಡೆ ಉಂಟು ಬಣ್ಣಗ ಮಾತಾಡ್ತಾರೆ ಎಮೋಷನ್ ಉಂಟು ಲವ್ ಉಂಟು ಫಾದರ್ ಸೆಂಟಿಮೆಂಟ್ ಉಂಟು ಬಕ್ಕ ಕಾಮಿಡಿ ದೊಟ್ಟು ಒಂಜಿ ಸಾಮಾಜಿಕ ಸಂದೇಶ ಉಂಟು ಭಾರಿ ಎಡ್ಡೆ ಸಂದೇಶ ಉಂಟು ಒಂದು ಪೂರ ಮಿಕ್ಸ್ ಮಾಡ್ತಾರೆ ರೂಪೇಶ್ ಶೆಟ್ಟಿ ಒಂಜಿ ಭಾರಿ ಎಡ್ಡೆ ಮೂವಿ ಮಾಡ್ತಾರೆ ಕಾಲೇಜ್ ಮಾಡ್ತಾರೆ ಬಣ್ಣಗ ಮೂಲ ಕಾಮಿಡಿ ಮೈನ್ ಇಂಪಾರ್ಟೆಂಟ್ ಯಾಕಂದರೆ ಜನಗಳು ಬತ್ತನ ಬಂದ ಬಂದು ನಿಲ್ಲಿಗೆ ತಲುಪೋಡು ಅಂಜಿನ ಪೂರಲ್ಲ ಉಂಟು ನೆಟ್ಟು ಸೊ ಫಸ್ಟ್ ಆಫ್ ಆಲ್ ಯಾನೊಂದು ತುಳು ಆಡಿಯನ್ಸ್ ಅದು ಯಾನ್ ಎಂಜಾಯ್ ಮಾಡ್ತೇವೆ ಮೂವಿನ ಫಸ್ಟ್ ಯಾನ್ ಎಂಜಾಯ್ ಮಾಡ್ತೇವೆ ಬಂದ್ರೆ ಮಾತೆಲ್ಲ ಎಂಜಾಯ್ ಮಾಡ್ತಾರೆ ದೇখ ಬಂದು ಇಂಥ ಉದಾಹರಣೆ ಪದಾರ್ಡ ಮೂವಿ ಹೌಸ್ಫುಲ್ ಒಂದುಂಟು ಸೊ ಅವೊಂದು ಭಾರಿ ಖುಷಿದ ವಿಚಾರ ಮಸ್ತ್ ಕಾಮಿಡಿ ಇತ್ತು ಕಾಮಿಡಿ ಮಸ್ತ್ ಕಾಮಿಡಿ ಇತ್ತು ಮಸ್ತ್ ಇಷ್ಟ ಎಂಕಲ್ ಫುಲ್ ಫ್ಯಾಮಿಲಿ ಬೈದ ನಿಕ್ಕುಲ್ ಅಂಚನೆ ಬರ್ತಿದ್ದು ಮೂವಿನ ಸಕ್ಸಸ್ ಮಾಡ್ಕೊಡ್ಲ ಸೂಪರ್ ಮೂವಿ ಊರೆಲ್ಲ ತೂಪಿನ ಅಂಚಿನ ಬೊಕ ಕಾಮಿಡಿ ಮಸ್ತ್ ಇತ್ತಂಡು ಭೋಜರಾಜ್ ಸರ್ ಅವ ಅರವಿಂದ್ ಬೋಳರ್ ಸರ್ ಅವಡ ಅಕುಲ್ ರಡ್ಜನ ಇತ್ತಿನಿಟ್ಟು ರೂಪೇಶ್ ಸರ್ ಒಂಜಿ ಮಿತ್ ಕುಡಲ ಲಾಸ್ಟ್ ಟೈಮ್ ಮೂವಿ ಇರ್ದಲ್ಲ ಕುಡಲ ಮಿತ್ ಬರ್ಬೇರಂದು ಎಂಕ್ ಒಂಜಿ ಮಸ್ತ್ ಹೋಪ್ಸ್ ಉಂಡು ಆಲ್ ದ ಬೆಸ್ಟ್ ಸರ್ ಬಕ್ಕ ಒಂಜಿ ಬೆಸ್ಟ್ ಫಿಲ್ಮ್ ಕೂಡ ಒಂಜಿ ಬೆಸ್ಟ್ ಫಿಲ್ಮ್ ಎಂಟರ್ಟೈನ್ಮೆಂಟ್ ರಾಡ್ ಜನ ನಾಡ್ ನೆಟ್ಟುಲ್ಲೆ 10 ಸಾರ ಗುರುಬನಾಗ್ಲಿ ಕಾಮಿಡಿ ಮಸ್ತ್ ಎಡ್ಡೆ ಆಯ್ತಂದ್ರೆ ಒಂಜಿ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಮೂವಿ ಬಕ್ಕೊಂಜಿ ಎಡ್ಡೆ ಮೆಸೇಜ್ ಮಾಡಿ ನೀವು ಫಾದರ್ಸ್ ಡೇ ಅದು ಫಾದರ್ಸ್ ಕೊಂಚ ಇಂಪಾರ್ಟೆಂಟ್ ಕೊಡ್ತಾರೆ ಸೂಪರ್ ಮೂವಿ ಸೂಪರ್ ಎಡ್ಡೆ ಇತ್ತಾನೆ ಕಾಮಿಡಿ ಮಾತ್ರ ಸೂಪರ್ ಇತ್ತಾನೆ ಮಸ್ತ್ ಟೈಮ್ ಆಗಿ ಬೊಕ್ಕ ಟೆಲಿಫೇರ್ ಇಟ್ಕೊಂಡು ಯಾ ಮೋಸ್ಟ್ ಅವೈಟೆಡ್ ಮೂವಿ ಮಸ್ಟ್ ಟ್ರಾವೆಲ್ಸ್ ಕಾದೋತ್ತ ಹೆಂಗಲ್ನ ಪಂಚಮಿಲ ಈಗ ಜಾಯ್ನ್ ಆಯ್ತು ಮೂವಿಗೆ ಅಂಚದು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ಇತ್ತು ಸೊ ಅವೆಟ್ಲ ಎಡ್ಡ ಫುಲ್ಫಿಲ್ಮೆಂಟ್ ಆದ ನೀವು ಮೂವಿ ಒಂಜಿ ಡಾರ್ಕ್ ಕಾಮಿಡಿ ಜಂದೆ ಜನಕ್ಲೆನ್ ತಿಳಿಪಾದೇರು ಮಾತೆಲ್ಲ ತಿಳಿತಿದ್ದಾರೆ ಎಡ್ಡೆ ಭಾರಿ ಸೋಕುತ್ತೆ ವಿಚಾರ ಭಾರಿ ಖುಷಿ ತಂದು ಸಿಸ್ಟಮ್ ಇತ್ತು ಮಸ್ತ್ ಕಾಮಿಡಿ ಇತ್ತು ಬೊಕ ಮಾತು ಸಜೆಸ್ಟ್ ಮಾಡ್ಪ ತೂಲೆ ಮೂವಿ ಮಸ್ತ್ ಶೋಕ್ ಬಾರಿ ಶೋಕ್ ಆಗ್ತದೆ ಸೂಪರ್ ಕಾಮಿಡಿ ಇಮೋಷನ್ ಡ್ರಾಮಾ ಎಲ್ಲ ಇದೆ ಸೂಪರ್ ಆಗಿದೆ ಮೂವಿ ಸೂಪರ್ ಕಾಮಿಡಿ ನನರದ್ದು ಓಡಿ ಪಿಕ್ಚರ್ ಸೂಪರ್ ಸರ್ಕಸ್ ಅರವಿಂದ್ ಬೋಳರ್ನ ಸೂಪರ್ ಆ್ಯಕ್ಟಿಂಗ್ ಸೂಪರ್ ಶೋಕ್ ಅಂತ ಸೂಪರ್ ಇತ್ತು ಸೂಪರ್ ಇತ್ತು ಅದು ಬಂದು ಬಂಡ ಈತನೆಡ ಬೈದಿನ ತುಳು ಸಿನಿಮಾಡು ಬೆಸ್ಟ್ ಸಿನಿಮಾಟೋಗ್ರಫಿ ಬಂಡ ಒಂದು ಸರ್ಕಸ್ ಮೂವಿ ಬೆಸ್ಟ್ ಸೂಪರ್ ಅದು ವೆರಿ ನೈಸ್ ಇಟ್ ಇಸ್ ಸೂಪರ್ ಎಸ್ ಮಸ್ತ್ ಶೋಕ್ ಉಂಟು ಸೂಪರ್ ಉಂಟು ಮಸ್ತ್ ದಿನ ಎಡ್ಡ ವಿಚಾರ ತುಳು ಚಿತ್ರಕಥೆ ಸಂಭಾಷಣೆ ಹಾಸ್ಯ ಎಲ್ಲ ಚೆನ್ನಾಗಿತ್ತು ಓವರಾಲ್ ಭಾರಿ ಒಳ್ಳೆ ಪಿಕ್ಚರ್ ಶೋಕ್ ಆತನ್ ಮಸ್ತ್ ಇಟ್ಟು ಆತನ್ ಫೇವ್ರೆಟ್ ಹೀರೋ ಮಸ್ತ್ ಶೋಕ್ ಜೋಕ್ಸ್ ಅಂತೂ ಸೂಪರ್ ಉಂಟು ಸಾಕಾಂಡ್ ದುಬೈಟ್ಲ ತೂದಿತ್ತು ಸೆಕೆಂಡ್ ಟೈಮು ಫ್ರೆಂಡ್ಸ್ ಎಲ್ಲ ತೋತು ಮಸ್ತ್ ಶೋಕ್ ಇತ್ತು ಭಾರಿ ಎಂಟರ್ಟೈನಿಂಗ್ ಶೋಕ ತೆಲ್ತು ಬಂಜಿ ಬೇನೆ ಖಂಡಿತ ಈ ವರ್ಷದ ತೆಲಿಗದ ಬರ್ಸನೆ ಫ್ಯಾಮಿಲಿ ಸಮೇತ ಬದುಕುವಲ್ಲಿ ಅದೆಟ್ಟೆ ಮೂವಿ ಮಸ್ತ್ ಕಾಮಿಡಿ ಇತ್ತು This is Rupesh Shetty and team. Once again back in the form. ಕಾಸದಾಯೆ ಪಾಪದಾಯೆ ಸೀಕ್ ಬನ್ನಾಗ ಇಲ್ಲ ಗುಲಾಯೆ ಜಾನ್ ಮಲ್ಲಾಯೆ ಪತ್ನಿ ಗೋದಾಯೆ ಪೋನಾಗ ಮಾತ ಬೊಲ್ದು ಕುಂಟು ದುಲಾಯೆ ರಿಯಲಿ ಹೋಲ್ ಫಿಲ್ಮ್ ಇಸ್ ವೆರಿ ನೈಸ್ ಮಾತ ಮತ್ತು ತೂ ಓಡೊಂದು ತುಳು ಫಿಲ್ಮ್ ಆಫ್ಟರ್ ಲಾಂಗ್ ಟೈಮ್ ಬಗ್ಗೆ ಬಂದಿನ ಫಿಲ್ಮ್ ಮುಂದೆ ಮಾತೆಲ್ಲ ತೂದು ಎಂಜಾಯ್ ಮಾಡ್ಬೋದು ಥ್ಯಾಂಕ್ ಯು ಫಿಲ್ಮ್ ಮಸ್ತ್ ಖುಷಿ ಆಯ್ತು ಭಾರಿ ಎಡ್ಡೆತ್ತು ಮಸ್ತ್ ಎಡ್ಡೆತ್ತು ಕಾಮಿಡಿ ಸೂಪರ್ ಆಯ್ತು ಕಾಮಿಡಿ ಆಯ್ತು ಎಂಜಾಯ್ ಫುಲ್ ಎಂಜಾಯ್ ಅರೆ ಟೈಮ್ ಪಾಸ್ ಅದು ಗೊತ್ತೇ ಆಗ್ತದೆ ಇಜ್ಜಿ 2.5 ಗಂಟೆ ಕುಲ್ದೇ ಆಗ್ತಿದ್ವಿ ಒಂದು ಚೂರ್ಲ ಬಚ್ಚಿ ಇಜ್ಜಿ ದಾರಾಜಿ ಫುಲ್ ಎಂಟರ್ಟೈನ್ಮೆಂಟ್ ಆಟದ ಸೀನ್ ನಾಟಕದ ಸೀನ್ ಬಾರಿ ಎಂಜಾಯ್ ಮಾಡ್ತ ಆಫ್ಟರ್ ಲಾಂಗ್ ಟೈಮ್ ಮಸ್ತ್ ಎಡ್ಡೆ ಮೂವಿ ತೋರಿ ತಿಕ್ಕೊಂಡು ಮಸ್ತ್ ಖುಷಿ ಆಯ್ತು ಸೂಪರ್ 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 ಸರ್ಕಸ್ ಸೂಪರ್ ಇದೆ ಶೋಕ ಆತನ ಭಾರಿ ಎಡ್ಡೆ ಮಸ್ತ್ ಎಡ್ಡೆ ಕ್ವಾಕ್ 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 ಸೂಪರ್ ಗುಡ್ ಫಿಲ್ಮ್ ಸೂಪರ್ ಒಳ್ಳೆಯದು
ಸೂಪರ್ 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 ಇತ್ತು ಶೋಕ್ ಇತ್ತು ಮಸ್ಟ್ ವಾಚಬಲ್ ಶೋಕ್ ಆಯ್ತು ಮೂವಿ ಮಸ್ತ್ ಶೋಕ್ ಇತ್ತು ತುಳಿಟೆ ಬುಡಿ ಇರುತ್ತೆ ಅವು ಖುಷಿ ಅಂತ ಶೋಕ್ ಆದ್ರೆ ವಿಲನ್ ಅಲ್ಟಿಮೇಟ್ ಸೂಪರ್ ಇತ್ತು ಇಟ್ ವಾಸ್ ರಿಯಲಿ ಗುಡ್ ನೈಸ್ ಸೂಪರ್ ಸೂಪರ್ ಮೂವಿ ಆರ್ಟಿಸ್ಟ್ ಎಡ್ಡೆ ಎಫರ್ಟ್ ಮಾಡಿದೆ ನನ್ನ ಎಡ್ಡೆ ಮೂವಿ ಎಡ್ಡೆ ಮಸ್ತ್ ಜನ ಗೊತ್ತು ಓಡ್ ಸೂಪರ್ ರಾಕಿಂಗ್ ಸ್ಟಾರ್ ರಾಕ್ ಫೈಟ್ ಮಾಡ್ತೀವಿ ಮೆಸೇಜ್ ಈರೋಜಿ ಇರೋ ಮಗಕ್ಕೆ ಆಸ್ತಿ ಪಾಸ್ತಿ ಮಸ್ತ್ ಬಂತಾರೆ ನಾನು ಎಡ್ಡೆ ಒಂಜಿಂದ ಕೊಡ್ತೀನಿ ನಾವೇ ಮೆಸೇಜ್ ಇದೇ ಕಾಸ್ತಿ ಇದೆ 100 days 200 days ಗೊತ್ತಿಜ್ಜಿ ಬಟ್ ತುಳುನಾಡು ಕುಡಂಜಿ ಕ್ರಿಕೆಟ್ ಲಕ ಸೂಪರ್ ಹಿಟ್ ಮೂವಿ ದಾರ ಟೆನ್ಷನ್ ಇಜ್ಜಿ ಮಾತ ಫ್ಯಾಮಿಲಿ ಬಲೆ ಕುಡ್ಲ ತಗಲು ಬಲೆ ಬರ್ಸದಲ್ಲ ತೋಡ್ಜಿ ತೆಲಿಕೆದ ವರ್ಷ ಸೂಪರ್ ಎಂಟರ್ಟೈನ್ ಸೂಪರ್ ಮೂವಿ ಒಳ್ಳೆ ಇತ್ತು ವೆರಿ ನೈಸ್ ಎಲ್ಲರೂ ಕೂಡ ಫ್ಯಾಮಿಲಿ ನೋಡುವಂಥ ಮೂವಿ ಮಾತ್ರ ಎಡ್ಡೆ ಮೂವಿ ಸೂಪರ್ ಮೂವಿ ಫ್ಯಾಮಿಲಿ ಎಂಟರ್ಟೈನಿಂಗ್ ಮೂವಿ ಮಾತಾಡಲ್ಲ ತೂಲೆ ಶೋಕ್ ಇತ್ತು ಸೂಪರ್ ಮೂವಿ ಸೂಪರ್ ಇತ್ತು ಆ್ಯಕ್ಟಿಂಗ್ ಇಲ್ಲ ರೂಪೇಶ್ ಶೆಟ್ಟಿ ಬೊಕ್ಕ ಸಾಯಿ ಕೃಷ್ಣ ಸೂಪರ್ ಆ್ಯಕ್ಟಿಂಗ್ ಫುಲ್ ಆನ್ ಎಂಟರ್ಟೈನ್ಮೆಂಟ್ ನೈಸ್ ಮೂವಿ ಥ್ಯಾಂಕ್ ಯು ಕಾಮಿಡಿ ಲೈಕ್ ಇಟ್ ಆಕ್ಟಿಂಗ್ 100 days ಪಕ್ಕ ಎನ್ನ ಮೂನೆಡೆ ತೆಲಿಕೆ ಮೂಡುಂಡು ಫಿಲ್ಮ್ ಎಡ್ಡೆ ಫ್ಯಾಮಿಲಿ ಅಥವಾ ದೂಡ ಏನಂಜಿನ ಫಿಲ್ಮ್ ಫುಲ್ ಇಂಡಸ್ಟ್ರಿ ಒಂಜಿ ಮೈಲುಗಲ್ಲ ಭಾರಿ ಶೋಕ್ ಇತ್ತು ಕಾಮಿಡಿ ಆವಡು ಕತೆ ಆವಡು ಸೂಪರ್ ಇತ್ತು ಸೂಪರ್ ಹಿಟ್ ಮೂವಿ ಸೂಪರ್ ಮೂವಿ ಎಡ್ಡ ಡೈಲಾಗ್ ಬೇರೆ ಮಸ್ತ್ ಖುಷಿ ಆಗುತ್ತೆ ಟೈಮ್ ಪಾಯಿಂಟ್ ಗೊತ್ತಾದ ಆ್ಯಕ್ಟಿಂಗ್ ಆಲ್ಸೋ ಸೂಪರ್ ಮಸ್ತ್ ಎಡ್ಡೆ ಆತ ಮೂವಿ ತೂವಲ್ಲಿ ಫುಲ್ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಮೂವಿ ಸೂಪರ್ ಇತ್ತು ಫ್ಯಾಮಿಲಿ ತೂಪು ನೆನ್ಸಿನ ಮೂವಿ ವಿಲನ್ ಎಡ್ಡೆ ಇತ್ತು ವಿಲನ್ ಪಾರ್ಟ್ ಸೂಪರ್ ಎಡ್ಡೆ ಇತ್ತು ಸೂಪರ್ ಕಾಮಿಡಿ ಬರ ಲೈಕ್ ಇತ್ತು ಮಾಮಂಜರು ಅದು ಗೋಲಾರ್ನ ಸಾಕತ್ ಕಾಮಿಡಿ ಮಸ್ತ್ ಎಂಟರ್ಟೈನಿಂಗ್ ಆಗಿತ್ತು ಎಂಗೇಜಿಂಗ್ ಮೂವಿ ತೂಡ್ ಮಾತು ಒಳ್ಳೆಯದಾಗಿದೆ ಸೂಪರ್ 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 ಭಾರಿ ಶೋಕ್ ಆಗ್ತದೆ ಆ್ಯಕ್ಟಿಂಗ್ ಪೂರ ಎಂಕ್ಲೆ ಮಸ್ತ್ ಖುಷಿ ಆಗ್ತದೆ ರೂಪೇಶ್ ಶೆಟ್ಟಿ ಸರ್ ನಮ್ಮ ಪೂರ ಫಿಲ್ಮ್ ಮಸ್ತ್ ಇಷ್ಟ ಕೂಡ ಭಾರಿ ಎಡ್ಡೆ ಭಾರಿ ಶೋಕ ಮೂವಿ ಎಡ್ಡೆ ಇತ್ತು ಸೂಪರ್ ಮಾತಾಡಲು ಬತ್ತು ತೂಡು ಎಂಜಾಯ್ ಮಾಡ್ಬೋದು ಭಾರಿ ಶೋಕ್ ಆತ ಸೂಪರ್ ಮೂವಿ ಗುಡ್ ಮ್ಯೂಸಿಕ್ ಮಸ್ತ್ ಎಡ್ಡೆ ಆತನ ಮೂವಿ ಕಾಮಿಡಿ ಪೂರ ಮಸ್ತ್ ಎಡ್ಡೆ ಅಂತ ತೆಲ್ತು ಸಾಕಾಣ್ ಮೂವಿ ಮೂವಿ ಸೂಪರ್ ಆ್ಯಕ್ಟಿಂಗ್ ಕಾಮಿಡಿ ಪೂರ ಸೂಪರ್ ಆತನ ಮೂವಿ ಮಾತಾಡಲ್ಲ ಮಿಸ್ ಮಾಡ್ಕೊಂಡು ಆಲ್ ದ ಬೆಸ್ಟ್ ಮಾತಾ ಎಲಿಮೆಂಟ್ಸ್ ಎಡ್ಡೆ ಇತ್ತು ಮಸ್ತ್ ಎಡ್ಡೆ ಕಾಮಿಡಿ ಉಂಟು ಅದು ತೆಲ್ತು ಸಾಕಾಣ್ ಆ್ಯಕ್ಟಿಂಗ್ ಫಸ್ಟ್ ಕ್ಲಾಸ್ ಸೂಪರ್ ತೆಲ್ತು ಸಾಕು ಸೂಪರ್ ಮಾತರಿಗಳ ನಮಸ್ಕಾರ ಯಾನಕ್ಕುಲ ರಚನಾ ಪಾತ್ರೊಂದಿಲ್ಲ ಆ್ಯಂಡ್ ಉಂದೇನ ಫಸ್ಟ್ ತುಳು ಸಿನಿಮಾ ಸರ್ಕಸ್ ಸೊ ಮುಲ್ಪರ್ದು ಏನ ಸಿನಿಮಾ ಜರ್ನಿ ಸ್ಟಾರ್ಟ್ ಆಗೊಂದುಂಡು ಆ್ಯಂಡ್ ಟು ವರ್ಕ್ ವಿತ್ ತುಳು ಲೆಜೆಂಡ್ಸ್ ದಿಸ್ ಇಸ್ ಸಮಥಿಂಗ್ ಎಲ್ಸ್ ಈ ಎಕ್ಸ್ಪೀರಿಯನ್ಸ್ ನಾನು ವರ್ಡ್ಸ್ ಇಡ್ ಪಾಡ ಆವೊಂದಿಜ್ಜಿ ಇಂಕ್ ಬಟ್ ಅಟ್ಲೀಸ್ಟ್ ಐ ಟ್ರೈ ಮೈ ಬೆಸ್ಟ್ ಟು ವರ್ಕ್ ವಿತ್ ರೂಪೇಶ್ ಶೆಟ್ಟಿ ನೋಡಿಗೆ ವರ್ಕ್ ಮಲ್ಪರ ಇಂಕ ಫಸ್ಟಿಗೆ ಅಪರ್ಚುನಿಟಿ ತಿಕ್ಕನಾಗ ಐ ವಾಸ್ ಕ್ವೈಟ್ ನರ್ವಸ್ ಇಂಕ ಮಸ್ತ್ ನರ್ವಸ್ ಫೀಲ್ ಆಗುತ್ತಿತ್ತು ಬಟ್ ಸೆಟ್ಟಡ್ ಫಸ್ಟ್ ಡೇನೇ ಹಿ ಮೇಡ್ ಮೀ ಫೀಲ್ ವೆರಿ ಕಂಫರ್ಟೇಬಲ್ ಆ್ಯಂಡ್ ನಮ್ಮ ದಿಗ್ಗಜರ್ ಅಕಲ್ನ ಬಗ್ಗೆ ಯಾನ್ ಪಾತ್ರನಾಥ್ ಮಲ್ಲಾಲತ್ ಬಟ್ ಅಟ್ಲೀಸ್ಟ್ ಯಾನ್ ಅಕಲೊಟ್ಟಿಗೆ ಸ್ಕ್ರೀನ್ ಶೇರ್ ಮಲ್ತದೆ ಪನ್ಪನ್ ಒಂಜಿ ಪ್ರೌಡ್ ಫೀಲಿಂಗ್ ಆ್ಯಂಡ್ ಸೆಟ್ಟಡ್ ಇಂಕ್ ಒಂಜಿ ದಿನಕ್ಕಲ ವೆನ್ ಐ ವಾಸ್ ನರ್ವಸ್ ಅತೆ ಅಕಲ್ ನಾನು ತಿದ್ದದ ಸರಿ ಮಲ್ತದೆ ಇಂಕ ಪಂದ್ ಕೊರೊಂದಿದ್ದಾರೆ ಆ್ಯಕ್ಟಿಂಗ್ ಪಂಡ ದಾದಾ ಪಂದ್ ಸೊ ಐ ವಾಸ್ ವೆರಿ ಮಚ್ ಕಂಫರ್ಟೇಬಲ್ ಆ್ಯಂಡ್ ಐ ಫೀಲ್ ಲಕ್ಕಿ ಟು ಬಿ ವರ್ಕಿಂಗ್ ವಿತ್ ದಿಸ್ ಟೀಮ್ ಆ್ಯಂಡ್ ನೌ ಐ ಕ್ಯಾನ್ ಟೆಲ್ ಇನ್ನಿತ್ತ ಪ್ರೀಮಿಯರ್ ಶೋ ಆಯ್ ಬೊಕ್ಕ ಏನು ಪನ್ಪೆ ಎಂಕಲ್ನ ತುಳುನಾಡ್ದ ಆತು ಪ್ರೀತದ ಜನಕ್ಕಲ್ ಓಲ್ಲ ಇಪ್ಪಾರು ಬಿಕಾಸ್ ಈ ರೆಸ್ಪಾನ್ಸ್ ನಾನು ಎಕ್ಸ್ಪೆಕ್ಟ್ ಮಲ್ತಿತ್ತೆ ಬಟ್ ದಿಸ್ ಈಸ್ ಲೈಕ್ ಸಮಥಿಂಗ್ ಎಲ್ಸ್ ಲೈಕ್ ಥ್ಯಾಂಕ್ ಯು ತರೆ ತಗ್ಗಾದ ನಿಕ್ಲಿಗೆ ಮಾತಾಡಿಗ್ಲ ಥ್ಯಾಂಕ್ ಯು ಕೇಳೊಂದಿಲ್ಲ ಆ್ಯಂಡ್ ಯಾ
ಐ ಆಮ್ ಸೂಪರ್ ಹ್ಯಾಪಿ. ಎಸ್ ನಮಸ್ಕಾರ, ಯಾನ್ ಹರ್ಷ ರೈ ಬಂದು ಯಾನ್ ರೂಪೇಶ್ ಶೆಟ್ಟಿನ ಮಸ್ತ್ ಆತ್ಮೀಯ ಗೆಳೆಯ. ಸೊ ಇತ್ತೆ ಎಂಕಲ ಸಿನಿಮಾ ರಿಲೀಸ್ ಆತನ ಇನಿ ಪ್ರೀಮಿಯರ್ ಶೋ ಎಡ್ಡ ರೆಸ್ಪಾನ್ಸ್ ಉಂಡು. ಕುಡ್ಲದೊಂದು ರೆಕಾರ್ಡ್ ಮಲ್ದೆ ಎಂಕಲು 4,000 ಜನ ಬತ್ತದು ಸಿನಿಮಾನ್ ತೂತಿರು. ಸೊ ಒಂದು ಎಂಕ್ಲೆಗೆ ಒಂಜಿ ಮಸ್ತ್ ಪೆರ್ಮೆದ ವಿಷಯ. ಅಂಚನೆ ಎಂಕ್ಲೆಗೆ ನನ್ನ ಇತ್ತೆ ಕ್ರೌಡ್ ಬರೋದುಂಡು, ಎಂಕ್ಲೆಗೆ ಎಡ್ಡ ರೆಸ್ಪಾನ್ಸ್ ಸಿಕ್ಕೊಂದುಂಡು. ಪಿದೆ ಎಡ್ಬೂರ ಮಸ್ತ್ ಎಡ್ಡೆ ಉಂಡು, ಸಿನಿಮಾ ಎಡ್ಡೆ ಉಂಡು ಪಣೊಂದುಲ್ಲೇರು. ಡೆಫಿನೆಟ್ಲಿ ಬತ್ತು ತೂಪುನಾಕ್ಲೆಗೆ 100% ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಮೂವಿ ಇದು. ಮಸ್ತ್ ಶೋಕ್ ಇತ್ತಂತ ಎಲ್ತು ಸಾಕಾಣೆ ಮಸ್ತ್ ಎಡ್ಡೆ ಆಲ್ ದ ಬೆಸ್ಟ್ ಮಾತಾ ಟೈಮ್ ಮಸ್ತ್ ಎಡ್ಡೆ ಇತ್ತು, ಮಸ್ತ್ ಎಂಜಾಯ್ ಮಾಡ್ತಾ. ಶೋಕ್ ಇತ್ತು ಮಸ್ತ್ ಬಾವಿ ಸೂಪರ್ ಕತೆ ಸ್ಟೋರಿ ಮಾತ್ರ ಲೈಕ್ ಎಡ್ಡೆ ಆಕ್ಟಿಂಗ್ ಎಡ್ಡೆ ತುಳಿದಾಗ ಬಾರಿ ಶೋಕದ ಪಿಕ್ಚರ್ ಎಡ್ಡೆ ಇತ್ತು. ಸೂಪರ್ ಸರ್, ಫ್ಯಾಮಿಲಿ ಪೂರ ತುಪ್ಪ ಮೂವಿ ಕಾಮಿಡಿ ಸೂಪರ್ ಆಗಿತ್ತು ಮೂವಿ, ಸಖತ್ತಾಗಿತ್ತು. ಸೂಪರ್ ಫ್ಯಾಂಟಾಸ್ಟಿಕ್ ಸೂಪರ್ ಆಗಿತ್ತು. ನಿನ್ನನೆ ಯೋಚನೆ ಜಾತಕ ತುಂಡಲ ಪಂಪಿರ್ ಶೋಕಾತನ ಪಿಕ್ಚರ್ ಸ್ಟೋರಿ ಸೆಟ್ಟಿಂಗ್ ಆ್ಯಕ್ಟರ್ ನಕ್ಲು ಪೂರ ಸೆಲೆಕ್ಟೆಡ್ ಉಂಡು. ಸೂಪರ್ ಅದು ಕಾಮಿಡಿ ಸೂಪರ್. ಮೂವಿ ಮಸ್ತ್ ಶೋಕ್ ಆಯ್ತು, ಪೂರನೆಲ್ಲ ಆ್ಯಕ್ಟಿಂಗ್ ಸೂಪರ್ ಆಯ್ತು. ಮಸ್ತ್ ಶೋಕ್ ಇತ್ತು. ಖುಷಿ ಎಕ್ಸಲೆಂಟ್ ಮೂವಿ, ಸೂಪರ್. ಭಾರಿ ಶೋಕ್ ಇತ್ತು, ಭಾರಿ ಶೋಕ್ ಇತ್ತು. ಕಾಮಿಡಿ ಸೂಪರ್ ಕಾಮಿಡಿ ಸೂಪರ್. ಎಡ್ಡೆ ಫಿಲ್ಮ್ ಅದು. ಸೂಪರ್ ಸೂಪರ್ ರಿಯಲಿ ಅಮೇಜಿಂಗ್ ಮೂವಿ. ನೈಸ್ ನೈಸ್ ವೆರಿ ನೈಸ್. ಚಕ್ಕ ಕೊಂಚ ಸೈನ್ ಪಾಂಡ ಚೂರು ಆಲೋಚನೆ ಸೂಪರ್ ಸೂಪರ್ ಫ್ಯಾಮಿಲಿ ಬರ್ತದ 2 ಸಾವಿರ ತೂಪಿನಂಚಿನ ಪಿಕ್ಚರ್ ಪೂರ ತೂವಡೈನ ಫಿಲ್ಮ್. ಔಟ್ ಆಫ್ 10 10 ಯು ಲೈಕ್ ಇಟ್? ಯೆಸ್. ಎಡ್ಡೆ ಆಗ್ತದೆ ಶೋಕ್ ಆಗ್ತದೆ ಅಷ್ಟು ಫಿಲ್ಮ್ ಶೋಕ್ ಆಗ್ತದೆ ಎಡ್ಡೆ ಆಗ್ತದೆ ಭಾರಿ ಶೋಕ್ ಆಗ್ತದೆ. ಹೀರೋನ್ ಆ್ಯಕ್ಟಿಂಗ್, ವಿಲನ್ ಆ್ಯಕ್ಟಿಂಗ್ ಮಸ್ತ್ ಶೋಕ್ ಆಗ್ತದೆ. ಹೀರೋಯಿನ್ ಆ್ಯಕ್ಟಿಂಗ್ ಮಸ್ತ್ ಶೋಕ್. ಕಾಮಿಡಿ ಲೈಕ್ ಯಾರಿಗೆ ರೂಪೇಶ್ ಶೆಟ್ಟಿ ಗೊತ್ತು ಈಗೆಲ್ಲ ಪಲ್ಸ್ ಗೊತ್ತು ಕೊಟ್ಟದಕ್ಲ ಮಾತ್ರ ಅದು ಖುಷಿ ಆಗ್ಬಿಟ್ಟು ಮಾತು ಬಂತೇನೆ. ಮ್ಯೂಸಿಕ್ ಅಂದು ಮ್ಯೂಸಿಕ್ ಔಡ್ ಎಡಿಟಿಂಗ್ ಔಡ್ ಮಾತು ಸ್ಕ್ರೀನ್ ಪ್ಲೇ ಮಾತು ಮಾತು ಮಸ್ತ್ ಟೈಮ್ ಮುರಿದ ಪಕ್ಕ ತುಳುಟು ಒಂದು ಎಡ್ಡೆ ಫಿಲ್ಮ್ ಆಗ್ತೇನೆ. 15 ವರ್ಷ ಉಂಡ ಗೊತ್ತಿಚ್ಚಿ ಸರ್ಕಸ್ಗೆ ಮಾತ್ರ ಜನಕ್ಲ ಬರ್ಸ ಗ್ಯಾರಂಟಿ. ಸೂಪರ್ ಹಿಟ್ ಫಿಲ್ಮ್, ಸೂಪರ್. ಎಂಟರ್ಟೈನ್ಮೆಂಟ್ ಪೈಸಾ ವಸೂಲ್ 100%. ಪೂರ ತುಳು ಇಂಡಸ್ಟ್ರಿಗೆ ನಮ್ಮ ಸಪೋರ್ಟ್. ಆಲ್ ದ ಬೆಸ್ಟ್ ಸರ್ಕಸ್. ಇಂಚಿಂತಾನೆ ಮೂವಿ ಬರೋದು ಎಡ್ಡೆ ಮೂವಿ ಬೊಕ್ಕ ಎಡ್ಡೆ ಹೀರೋಲ ಬೊಕ್ಕ ಕನ್ನಡ ಇಂಡಸ್ಟ್ರಿಗೆ ಒಡ್ಡೆ ವಿಲನ್ ಬೈದರು ಕುಡ್ಲಾಡ್ ಬರ್ಸ ಬಾಜಿನ ಮಲ್ಲಜ್ಜಿ ಈ ಫಿಲ್ಮ್ ಮಾತ್ರ ಬರ್ಸದ ಲೆಕ್ಕ ಜನ ಬರ್ಪೆ. ಖುಷಿ ಆದಿನಿ ರಾಣ ಬಲ ನಮ್ಮ ಪೋಯ ಸೂಪರ್. ಎಡ್ಡೆ ಎಫರ್ಟ್ ಪಾಡ್ದು ಫಿಲ್ಮ್ ಮಂತೆಂಡ ಸಕ್ಸಸ್ ಆಪುಂಡು ಪನ್ಪುನಕ್ಕೆ ರೂಪೇಶ್ ಶೆಟ್ಟಿ ನಿದರ್ಶ ಭಾರಿ ಶೋಕ್ ಆಗ್ತದೆ. ಇಡೀ ಕೋಡ್ಲ ಫ್ಯಾಮಿಲಿ ದೊಟ್ಟಿಗೆ ಫ್ರೆಂಡ್ಸ್ ಪೂರ ಎಲ್ಲ ಬತ್ತು ಫಸ್ಟ್ ವೀಕಡೆ ಫಿಲ್ಮ್ ತೊಲೆ ಎನ್ನ 3 ವರ್ಷದ ಬಾಲ ಕೂಡ ಇಡೀ ಫಿಲ್ಮ್ ತೂತೆಲ್ ತಂದಿತ್ತಲ್ಲ. ಆಲ್ ದ ಬೆಸ್ಟ್ ಆಲ್ ದ. ತುಳು ಮೂವಿಡ್ ಒಂಜಿ ಫುಲ್ ಇಂಚಿನ ರೆಸ್ಪಾನ್ಸ್ ಇದ್ದೀನಿ ಫಸ್ಟ್ ಟೈಮ್. ಪೂರ ಎಡ್ಡೆ ಆತನ ಆ್ಯಕ್ಟಿಂಗ್ ಬೊಕ ವಿಲನ್ ಹಾಕಲ್ಲ ಹೀರೋಯಿನ್ ಪೂರೆಲ್ಲ ಸೂಪರ್. ನಮ್ಮ ಮ್ಯೂಸಿಕ್ ದಾರ್ ಉಳ್ಳೇರಿ ಮ್ಯೂಸಿಕ್ನ ರಾಕ್ ಆತನ ಸೂಪರ್ ಆತನ. ಸೂಪರ್ ಆದ ಮೂವಿ. ನನ್ನ ಸಲ ಕಾಮಿಡಿ ಸೂಪರ್ ಆತನ. ಸೂಪರ್ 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 ಮೂವಿ, ಸೂಪರ್ ಅವಸಮ್ ಸೂಪರ್ ಸೂಪರ್ ಮೂವಿ. ಎಸ್ ಗೈಸ್, ಇನ್ನು ಬಾರಿ ಒಂಜಿ ಖುಷಿ ಟುಲ್ಲ ಸರ್ಕಸ್ ಮೂವಿದ ಪ್ರೀಮಿಯರ್ ಶೋ ಮುಗಿತದೆ. ಎಂಗಳು ಮಾತು ಪಿದೆ ಬರೋದಿಲ್ಲ. ಅದ್ಭುತವಾದ ಬರುತ್ತೆ ಸಿನಿಮಾ ಪಡಿಮೂರ್ದು ಬೈದರು. ರೂಪೇಶ್ ಶೆಟ್ಟಿ ಆ್ಯಕ್ಟಿಂಗ್ ಇಪ್ಪು ಅತ್ತು ಹೀರೋಯಿನ್ ಇಪ್ಪು ವಿಲನ್ ಇಪ್ಪು ಮಾತ್ರಲ್ಲ ಬಾರಿ ಅದ್ಭುತವಾದ ಆ್ಯಕ್ಟಿಂಗ್ ಮಾಡ್ತಿದ್ದಾರೆ. ಅದೊಟ್ಟಿಗೂ ಪ್ರಸನ್ನ ಶೆಟ್ರು ಬೈಲೂರು ಅಪಗಪಗ ನೆನಪಾಪೇರು ಪಂಚಿಂಗ್ ಡೈಲಾಗ್ ಪ್ರತಿಯೊಂದು ಸೀನ್ಲ ಪಂಚಿಂಗ್ ಡೈಲಾಗ್ಗಳು ಬರ್ಕೊಂಡು ಸಂದೀಪ್ ಅಣ್ಣೆ ಅವನು ಆತ ಪೊರ್ಲುಡು ಒಂದು ಮಾಡ್ತಿದ್ದಾರೆ. ಬಹುಶಃ ಎಲ್ಲ 23ನೇ ತಾರೀಕು ಜೂನಿಗೂ ವರ್ಲ್ಡ್ ಓವರ್ ರಿಲೀಸ್ ಆಪುನಂಚಿನ ಈ ಸಿನಿಮಾಗೆ ನಮ್ಮ ಮಾತಿರಲ್ಲ ಗೆಂದಾದ ಗೋಲ್ಡ್ ಪಣದು ಮಾತಿರಲ್ಲ ಇಡೀ ತಂಡದ ಪರವಾದ ರೂಪೇಶ್ ಅಣ್ಣಗೆ ಅರ್ನ ತಂಡಗೂ ಸಿನಿಮಾಗೂ ಮಾತೆಕ್ಕಲ ಆಲ್ ದಿ ಬೆಸ್ಟ್ ಪನ್ನೋದಿಲ್ಲ. ಸರ್ಕಸ್. ಎಸ್, ಥ್ಯಾಂಕ್ ಯು. ನಮಸ್ಕಾರ ಮಾತಾಡಲ್ಲ. ಭಾರಿ ಖುಷಿ ಒಂದು ಯಾಕಂದ್ರೆ ಇನ್ನು ಕುಡ್ಲದ ಪ್ರೀಮಿಯರ್ ಅಂಡ್ ನಮ್ಮ ಎಣ್ಣೆ ನಡೆದಿಲ್ಲ ನೆಕ್ಸ್ಟ್ ಲೆವೆಲ್ದ ಪ್ರೀಮಿಯರ್ ಅಂಡ್ ನಮ್ಮ ಎನ್ನದ ಒಂದು ಕುಡ್ಲಾಡ್ ಪ್ರೀಮಿಯರ್ ಶೋ ಅವು ಇಡೆ ಮುಟ್ಟದೊಂಜಿ ರೆಕಾರ್ಡ್ ಅಂತ ಬರಲಿ 4,000 ಮಿತ್ತು ಜನ ಬರ್ತದ ಒಂಜಿ ಪ್ರೀಮಿಯರ್ ಶೋ ಒವ್ವೇ ಭಾಷೆದ ಆದುಪ್ಪು ಒಂಜಿ ಪ್ರೀಮಿಯರ್ ಶೋ ಅಂತ ತೂಪು ನಂಚುನ ಒಂಜಿ ರೆಕಾರ್ಡ್ ಆ್ಯಕ್ಚುಲಿ
ಬೇತೆ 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 ದೇಶಡ್ ಮಲ್ತೊಂದಿತ್ತ ದುಬೈಡ್ ಮಲ್ತ ಪೂನೆಡ್ ಮಲ್ತ ಮಸ್ಕತ್ ಮಲ್ತ ಕತಾರ್ಡ್ ಮಲ್ತ ಬ್ಯಾರೆಂಡ್ ಮಲ್ತ US ಮಲ್ತ ಆಸ್ಟ್ರೇಲಿಯಾಡ್ ಮಲ್ತ ಕೆನಡಾಡ್ ಮಲ್ತ ಮಾತಕ್ಕೇನೋ ಇದ್ದಾರೆ ಕುಡ್ಲಡೆ ಪ್ರೀಮಿಯರ್ ಶೋ ಮಲ್ಪೋರೆಂದು ಕುಡ್ಲಡಿನ ಫೈನಲಿ ಮಲ್ತಾನ ಮಾಡ ಏನಿಲ್ಲ ಸುಮಾರು ಜನ ಕಾಲ್ ಮಲ್ದಿರಾಗಲಿ ಟಿಕೆಟ್ ತಿಕ್ಕದಿಜ್ಜಿ ಬಟ್ ನೆಕ್ಸ್ಟ್ ನಾನು 4 ದಿನ ಕರೆಂಡ ರಿಲೀಸೇ ಉಂಡು ಸೊ ಈ ಪ್ರೀಮಿಯರ್ ಶೋ ದಾಯಕ ಅನ್ಕೊಂಡ ಜನಕ್ಕಲೆ ಕೊಂಚಿ ಕುಡ್ಲದಾಗ್ಲು ಒಂದು ಜನ ತೂದು ಪಂಡಾಗ ನನ್ನ ಧೈರ್ಯ ಆಪಣ ಸಿನಿಮಾ ಐತೆ ಎಡ್ಡುಂಡು ಇಡಮುಟ್ಟ ತಿಕ್ಕಿನ ರೆಸ್ಪಾನ್ಸ್ ತೂನಾಗ ಎಂಕಂತೂ ಮಸ್ತ್ ಒಂಜಿ ಆ್ಯಕ್ಟರ್ ಮಾತ್ರ ತೇನ ಡೈರೆಕ್ಟರ್ಲ ಈ ಸಿನಿಮಾದ ಸೊ ಆ ಖುಷಿ ನಂಗೆ ಎಕ್ಸ್ಪ್ಲೇನ್ ಮಾಡಬೇರೆ ಸಾಧ್ಯ ಇಜ್ಜಿ ಸೊ ಆ ಲೆವೆಲ್ದ ಖುಷಿ ಆಪುಂಡು ಸೊ ಇನ್ನು ಕುಡ್ಲದ ಜನಕ್ಕೂ ಈತು ಮಲ್ಲ ಮಟ್ಟಡಿಗೆ ಗೆಂದಾಯನಕ್ಕೆ ಅಂತ ಥ್ಯಾಂಕ್ ಯು ಬಂಡ ಬಟ್ ಒಂದು ಸೆಮಿಫೈನಲ್ ಎಂಗ್ಲ ಫೈನಲ್ ಓಪನು ಜೂನ್ 29 ಸೊ ಮಾತಾಡಲ್ಲ ವಿನಂತಿ ನಿಖಿಲ್ ದಾಲ್ನೆಜ್ಜಿ ಈ 4,000 ಜನ ನಿಖಿಲ ಕನೆಕ್ಷನ್ ಏರಲ್ಲೋರಿ ಪೋದು ಬೇರು ಸೊ ನಿಖಿಲ್ 23 ತಾರೀಕಿಗೆ ತುಂಬ ಅಗಳೊಂದು ಫೋನ್ ಅಂತ ಕೇಳಲೆ ಸರ್ಕಸ್ ಎಂಚೊಂಡು ಅಗಳ ರಿವ್ಯೂ ದೆತ್ತೊಂದು 23ಗೆ ಬಲೆ ಲೇಟ್ ಮಾಡ್ಬೋದು 23ಗೆ ಬರ್ತದೆ ಸಿನಿಮಾ ತುಲೆ ಅಂಚೆ ತುಯ್ಯಾರ ಇಡೀ ತಂಡಕ್ಕೆ ಒಂದು ಜಾಸ್ತಿ ಎನರ್ಜಿ ಕೊರ್ಲೆಕ್ಕೆ ಹಾಪುಂಡಿಕ್ಲೆ ಏನು ಪಂಡ್ರೆ ಪ್ರತಿ ಓರಿಯೆಲ್ಲ ಟಾಪ್ ಲೆವೆಲ್ಡ್ ಎಂಟರ್ಟೈನ್ ಮಲ್ಪೇರು ಸಿನಿಮಾಡು ತೂಲೆ ಒಂಜಿ ನಟ ಆದ ಒಂಜಿ ನಿರ್ದೇಶಕ ಆದ ನಿಕ್ಲಿಗೆ ನಾನು ಅಶ್ಯೂರೆನ್ಸ್ ಕೊರ್ಪೆ ಸಿನಿಮಾ ಹಾಲಿಗೆ ಬರ್ತದೆ ನಿಕ್ಲು ಖುಷಿಡು ತೆಲ್ದೊಂದು ಬಿದೆ ಒಬ್ಬರು ಜೂನ್ 23 ಡೇಟ್ ಅಂಡ್ ಸೇವ್ ಅಂತಲೇ ಥ್ಯಾಂಕ್ ಯು ಸೋ ಮಚ್ ನಮಸ್ಕಾರ ಮಾತಾಡಿಲ್ಲ ಈಗ ಫೈನಲಿ ಕುಡ್ಲದ ಪ್ರೀಮಿಯರ್ ಶೋ ಆಂಡ್ ಆ ಲೆವೆಲ್ ಪ್ರೀಮಿಯರ್ ಶೋ ಆಂಡ್ ಬಂದ ಒಂದು ರೀತಿಯ ರೆಕಾರ್ಡ್ ಬರಲಿ ಒಂದೇ ದಿನ ಒಂದು ಸಿನಿಮಾದ ಪ್ರೀಮಿಯರ್ ಶೋಗೂ 4,000 ಜಾಸ್ತಿ ಜನ ಬೈದಿರ್ತಾರೆ ಕುಡ್ಲಾಡೆ ಸೊ ಮಾದರಿಗ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಆಯ್ತಾ ಪಿರೋ ಬಂಗ ಬೈದಿನ ಅಂಚನ ಕೆಲವರು ಮಿಸ್ಸಿಂಗ್ ಉಪ್ಪೇರು ಆ್ಯಂಡ್ ನಮ್ಮ ಟೀಮ್ ಉಂಡು ಸೊ ಈ ಟೀಮ್ ಬಗ್ಗೆ ಮಾದರಿಗ ಥ್ಯಾಂಕ್ ಯು ಆ್ಯಂಡ್ ಕೇಂದ್ರದ ಬಣ್ಣ ನಿಖಿಲ ಎಲ್ಲಂಜಿ ಪ್ರೀಮಿಯರ್ ಶೋ ಮಾತಾಡ ಜೂನ್ 23 ಬಣ್ಣ ಒಂದೇ ಶುಕ್ರವಾರ ಸಿನಿಮಾ ರಿಲೀಸ್ ಆಗುಂಡು ಮಾತಾಡ್ಲ ಬಲ್ಲೆ ಇಡೀ ಟೀಮ್ ನಿಖಿಲಗೋಸ್ಕರ ಕಾದೊಂದಪ್ಪ 3, 2, 1